हाय यान मल्लिका यानी निनिगलेग आलू पालक द रेसिपी तोजावे आलू पालक मल्परे ಏನೇನ ಪುರಗೆ ತಂದಿನ ಫಸ್ಟ್ ಗೆ ಪನ್ಪನಿತ್ತೆ ಒಂಜಿ ಕಟ್ಟು ಪಾಲಕ್ಗೆ ತಂದೆ ಅವನಿತ್ತೆ ಇಂಚ ಕಟ್ ಮಲ್ತಿಗೆ ತಂದೆ ನೆಕ್ಕಿ ಒಂಜಿ ಎಲೆಡ್ಮ ಕಾಯಿ ಮುಂಚಿ ಪಾಡುವೆ ಕೆಂಪು ಮುಂಚಿ ಪಾಡುಜಿ ಅಂಚದೊಂದೆ ಖಾರ ಅವರೆ ಎಲೆಡ್ಮ ಕಾಯಿ ಮುಂಚಿ ಪಾಡುವೆ ನೆಕ್ ಒಂಚೂರು ನೀರು ಮೈತದೆ నేను ಗ್ಯಾಸ್ ಇಡ್ತಿದ್ದೆ ಒಂತೆ ಬಾಡಾದಿಗೆ ತನ್ವೆ ಒಂಜಿ 2 ನಿಮಿಷದಿಂದ ಅವು 2 ನಿಮಿಷದ ಬಕ್ಕೊಂದು ಬೇಯ್ದುಂಡು నేను ಚಪ್ಪೆನೆಯನ್ನು ಕಡೆದಿಗೆ ತನ್ವೆ ಇತ್ತೇನು ಒಂಜಿ ತೂಪುಡು ಒಂಜಿ 3-4 ಚಮಚದ ಎಣ್ಣೆ ಗೆ ತಂದೆ ಈ ಎಣ್ಣೆಗೆ ಒಂಜಿ ಚೂರು ಒಂಜಿ ಚಮಚದ ಜೀರಿಗೆ ಬೊಕ ಚೆಕ್ಕೆ ಒಂದು ತುಂಡು 2 ಲವಂಗ ಬೊಕ ಹಿರೆ ಪಾಡುವೆ ಒಂದು ತೇಜ್ಪತ್ತ ಒಂದೊಂದು ಚೂರು ಕಾಯೊಂದು ಬನ್ನಾಗ ಒಂಜಿ ನೀರುಳ್ಳಿಗೆ ತಂದೆ ಉದ್ದ ಉದ್ದ 3 ದಿನ ಅವೇನ್ ಪಾಡುವೆ ಪಾಡ್ದು ಲಾಯ್ಕ್ ಮತ್ತೆ ಫ್ರೈ ಮಲ್ಸಿಗೆ ತಂದೆ ಒಂದು ಫ್ರೈ ಆಯ್ಬಕ್ಕ 2 ಟೊಮೆಟೊ ಅವೇನ ನೆಕ್ ಪಾಡ್ದು ಫ್ರೈ ಮಲ್ಪೈತೆ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ತಿನ್ರೆಗ್ ಇನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಒಂದು ಸರಿಯಾದ ಹದ ಬಾಡೊಂದು ಬನ್ನಾಗ ಏನು 4 ಬಟಾಟೆ ಕಟ್ ಮಲ್ತಿಗೆ ತಂದೆ ಲುಂಬುದಿಗೆ ತಂದೆ ನೆಕ್ ಪಾಡುವೆ ಪಾಡ್ ಸರಿ ಮಿಕ್ಸ್ ಮಲ್ಪೊಡು ಸರಿ ಮಿಕ್ಸ್ ಆಯಿ ಬೊಕ್ಕ ನೆಕ್ ರುಚಿಗೆ ಪೊಡೆನಾತು ಉಪ್ಪು ಪಾಡುವೆ ಏನ್ ಪಾಲಕ್ ಬೇಯನ್ನ ಉಪ್ಪುದೆಲ್ಲ ಪಾಡ್ತಿಜಿ ಪೂರ ಒಟ್ಟುಗೆ ಅನಿತ್ತು ಉಪ್ಪು ಪಾಡ್ನಿ ರುಚಿಗೆ ಬೋಡಾಯ್ನತ್ ಜೀರಿಗೆ ಪುಡಿ 1 ಚಮಚ ಪಾಡುವೆ 2 ಚಮಚ ಧನಿಯಾ ಪುಡಿ ಬೊಕಂಚೂರ್ ಮಂಜೋಲ್ ಪಾಡ್ನೇನು ಜಾಸ್ತಿ ಮಂಜೋಲ್ ಪಂಡ ಅವು ಕಲರ್ ಚೇಂಜ್ ತೋಜುಂಡು ಚೂರ್ ಮಂಜೋಲ್ ಪಾಡುವೆ ಸರಿ ಮಿಕ್ಸ್ ಮಲ್ತದೆ ಬೇಯರೆ ದಿಯೋಡು ನೆನ ಬಟಾಟೆ ಸರಿಯಾದ ಬೇಯೋಡು ಬಾಯಿ ಮುಚ್ಚಿದೇನಂತ ಬೇಯರೆ ಬಿಡ್ಬೋದು ನೆನ ಒಂದು 3-4 ನಿಮಿಷ ಬೇಯ್ದಿಪ್ಪುಂಡು ಅತ್ತೆ ಬೇಯ್ತಿಂಡು ಲಾಯ್ಕ್ ಅದು ಒಂದು ಚಪಾತಿ ತಿನ್ರೆಗ್ ಪೂರಿ ತಿನ್ರೆಗ್ ದೋಸೆಗ್ ನುಪ್ಪುಗು ಮಾತೆಕ್ಲ ಎಡ್ಡೆ ಹಾಪುಂಡು ಇತ್ತೆ ಒಂದು ಕಡೆದಿ ತಿನ್ನ ನೆಕ್ ಪಾಡುವೆ ಪಾಲಕ್ದ ಪೇಸ್ಟ್ ಒಂದು ಪಕ್ಕ ಆಪಿನ ರೆಸಿಪಿ ಬೊಕ ಟೇಸ್ಟ್ ಲಾಪುಂಡು ಮಸ್ತ್ ಟೇಸ್ಟ್ ಆಪುಂಡು ಒಂದು ಪಾಲಕ್ ನಮ್ಮ ಇಂಚನೆ ಮಲ್ತಂಡ ಕೆಲವರಿಗೆ ಇಷ್ಟ ಆಪುಜಿ ಅಂಚಿನಗುಲು ಇಂಚ ಪೂರ ಟ್ರೈ ಮಲ್ತುಲೆ ಲಾಯ್ಕ್ ಆಪುಂಡು ತಿನ್ರೆಗ್ ಒಂದು ಸರಿಯಾದ ಕುದ್ಯೋಡು ಐಟುಡ್ ದುಂಬಿ ಅನ್ನಕ್ಕೆ ಒಂಚೂರು ಮಿಕ್ಸಿ ದೆಕ್ಕದ್ ನೀರ್ ಪಾಡುವೆ ಮುಂದಿನ ಲಾಯ್ಕ್ ಮಲ್ತಿದ್ದೆ ಕುದ್ದೇರದಿಕ ಲಾಯ್ಕ್ ಅದು ಕುದ್ದಿದ್ದೀನಿ ಯಾನೊಂಜಿ ತಟ್ಟೆಗು ನೆನ್ಗಿಪ್ಪೆ ಇನ್ನ ರೆಡಿ ಆತಂಡ ಆಲೂ ಪಾಲಕ್ ನಿಕುಲ್ ಇಂಚ ಟ್ರೈ ಮಲ್ಪ್ಲೆ ಲಾಯ್ಕ್ ತೋಜುಂಡು ಗ್ರೀನ್ ಆದ್ ಟೇಸ್ಟ್ ಲ ಮಸ್ತ್ ಲಾಯ್ಕ್ ಇಪ್ಪುಂಡು ಓಕೆ ಬಾಯ್.